ವೀಕ್ಷಕರೇ ನಮಸ್ಕಾರ. ಹಿಂದೆ ಎಲ್ಲ ಪ್ರತಿಯೊಂದು ಮನೆಯಲ್ಲೂ ಕೂಡ ಅಡುಗೆ ಆಗ್ತಾ ಇದ್ದದ್ದು ಮಣ್ಣಿನ ಪಾತ್ರೆಯಲ್ಲಿ. ಕಾಲಕ್ರಮೇಣ ಅದು ಬದಲಾಗ್ತಾ ಬಂತು. ಆದರೆ ಮಣ್ಣಿನ ಪಾತ್ರೆ ಮಾಡುವಂತಹ ಜಾಗ ಇನ್ನೂ ಕೂಡ ಇದೆ. ಅದರಲ್ಲೂ ವಿಶೇಷವಾಗಿ ಉಪ್ಪಿನಂಗಡಿ ಸಮೀಪದಲ್ಲಿ ಒಂದು ಮಣ್ಣಿನ ಪಾತ್ರೆ ಮಾಡುವಂತಹ ಕುಂಬಾರರ ಉಪಕಸಬು ಇನ್ನೂ ಕೂಡ ಜೀವಂತ ಆಗಿರುವಂತಹ ಒಂದು ಪ್ರದೇಶ ಇದೆ. ಅಲ್ಲಿಗೆ ನಾನು ಇವತ್ತು ನಿಮ್ಮನ್ನು ಕರ್ಕೊಂಡು ಹೋಗ್ತೀನಿ. ಒಂಚ ಬೊಟ್ಟುದ ಉಂಗ್ರೆ ಹಿಡ್ದಕ್ಕ ಬೊಟ್ಟುದು ಕೂಡ್ಸವನ ಉಳ್ಳ ಹಿಡ್ದು ಒಂಜಿ ಕಲ್ಲು ಪಿದ ಹಿಡ್ದು ಒಂಜಿ ಮರದ ತುಂಡು ಐಟ್ ಇಂಚ ಬೊಟ್ಟುದೇ ಕೂಡ್ಸವನ. ಅವು ಬೇಲೆ ಹೊರನೇ ಹಾಪುಜು ಮಾತ್ರ ರಡ್ಡು ಮೂಸರ್ತ ಬೇಲೆ ಹಾಪು ಮಾತ್ರ ಇಟ್ಟು ಅವು ಕಾಲಿತ್ತೆ ಕಡೆ ಕೂಡ್ಸೋದು ಬುಕ್ಕ ನೈಸೋನ್ಪರಂಡು ಬುಕ್ಕ ಕಡೆ ಕೂಡ್ಸೋದಾದ ಬುಕ್ಕ ನೆಟ್ಟು ನೈಸೋನ್ಪಣ ಅವು ಉಣ್ಗೋಡಂತೆ ಅಜ್ಜಿಡ ಹಾಪುಚಿ ಉಣ್ಗೋಡು ಉಣ್ಗಿಡೋದಕ್ಕೆ ನೈಸೋನ್ಪಣ ಉಣ್ಗಿಡೋದಕ್ಕೆ ನೈಸ್ ಮಾಡ್ತದ್ದು ಬುಕ್ಕ ಲಾಸ್ಟಿಗೆ ಐನಾರೆಪ್ಪಣ ಇಲ್ಲಿ ಕಲ್ಲಿಡು ಉಣ್ಗೆರೈತೆ ಬಯ್ಯಾನಾಗ ಒಂದು ಒಂತೆ ತೈರ್ದಾನಾಗ ಇಂದು ಬೊಟ್ಟ್ಯಾರಪ್ಪು ಅವು ಇತ್ತೆ ಇಂದು ಪಜ್ಜಿಡೆ ಪುನಃ ಹೊರತ್ತೆ ಬೇಲೆ ಮಾತ್ರ ಕಡೆ ಕುಡ್ಸೋದು ಮಾತ್ರ ಹಾಪುಣ ಅವು ಇತ್ತ ಹೊರತ್ತ ಬೇಲೆ ಹಾಪುಂಡು ಇಂದು ಆಯ್ನ ಹಿಡ್ದಕ್ಕ ಬುಕ್ಕ ನೆಟ್ಟು ನೈಸೋನ್ಪಣ ಒಂದು 10 ಏನಾತಿ ಅರೆಗಲ್ಟ್ ಮತ್ತೆರಡು ಅಂತ ಅನ್ಕೊಳತ್ತೆ ಅವನ ಆನಿಗೆ ಆನೆ ಹಾಪುಜವು ಮತ್ತೆರಡು ಇಂದ ಅರೆಗಲ್ಡ ಆನಿಗೆ ಆನಿ ದುಂಬುಗ ಹಾಪು ಅವು ಒಂಜಿ ಇಂದು ಮರತ ತುಂಡುಂಡು ಹೈಟ್ ಪುಡಿ ಅಲ್ಪ ಮಣ್ಣು ಪೊಡಿ ಅಂತ ಗಾಲಿ ಪಡೋನು ಗಾಲ್ತದ ಬುಕ್ಕ ನೀರು ಪಡೆದು ಕಳಪ್ ಪೊಡು ಮಣ್ಣು ಪೊಡಿ ಮಣ್ಣನ್ನು ಅಂಟು ಅನ್ಪಡೋ ತುರಿ ಪೊಡ್ಬೇಕ ಅಂತ ಅಂತಂದು ಅದಕ್ಕೆ ಅಂಟ ಏನಿಡ್ದಕ್ಕೆ ಇನ್ನು ಉಲೆ ಕೊಂಡದ ಹಣ್ಣು ಅವು ಪುಲಿ ಪೊಡು ಒಂದೆರಡು ದಿನ ಮಣ್ಣು ಇದನ್ನ ಬಲೆ ಹತ್ತಿರ ಹಾಪ್ಜವು ಬೇರೆ ಬೇರೆ ಬುಲ್ಲುಂಡು ಐನ ಉಳ್ಗೋಡು ಉಳ್ಗದಾದ ಎಡ್ದಕ್ಕೆ ಉಳ್ಗು ಹಿಡ್ದು ಕಂಚ ಮಲ್ಪೆರಡು ಬೇಲೆ ಮಲ್ಪ ಉಲಾಯ ಮಲ್ಪ ನಾವು ಇದು ಎಡ್ಡ ಉಳ್ಗೋಡು ಉಳ್ಗ್ಯಾರ ಬಯ್ಯಾನಾಗ ಉಳ್ಕೊಂಡು ಅವು ಹೊರ ಮಲ್ಪೆರ ಹಾಪಜಿ ಒಂತೆ ಮಲ್ಪನ ಹಾಂ ಒಂತ ಐನು ಬುಕ್ಕ ಪ್ಲಾಸ್ಟಿಕ್ ಮಾಡ್ದು ಬಂದು ಹೊಲ್ತೀಪ ಅವರ ಡೀನ ಮುಜ್ಜಿನಲ್ಲ ಹಾಂ ಇಂಕ್ಲ ಕಾಜೂರು ಜಿಡಪೆ ಅವು ಪಿಕಪ್ ಹುಡುಗರು ದುಡ್ಡುಂಡು ಇವಳು 24,000 ರೂಪಾಯಿ ಇತ್ತು ಅವಾಗಲೇ ಕೊಣತ್ತು ಒಡ್ನ 24,000 ರೂಪಾಯಿ ಇವಳು ಜಾಸ್ತಿ ಉಂಡಿಗೆ ಅವು ಪಂಡ್ಯಾರಪ್ಪಿ ಆಯ್ತು ಕಲ್ಲು ಪೊಯ್ಯ ಮತ್ತೆ അതിന് ಬುಕ್ಕ ನೀರಿಗೆ ಪಡ್ದ ಇನ್ನು ಅರ್ತದ ಅಂತ ಬಂದು ಜೊತೆ ರಿಪೇರ್ ಲಾಭ ಮಿಸನ್ ಬರ್ದ ರಿಪೇರ್ ಉಂಟು ಕರೆಂಟ್ ಬಿಲ್ಲು ಜಾಸ್ತಿ ಹೊರಪುಣ ಅಂತ ಇಟ್ಟು ಮಣ್ಣು ಪಾಡು ಜೊತೆ ಹೊರವನೆ ಅವರ ಮರ್ಯಾಡೋರ ಮಣ್ಣು ಅಂತ ಐಕ ಪೂರ ಮಲ್ತ ಐಟು ಮಿಸನ್ ಮಲ್ತಾನೆ 5,000 ಚಿಲ್ಲರೆ ಬಿಲ್ಲು ಹೋಗ್ತಂತೆ ಕರೆಂಟ್ ಬಿಲ್ಲು ಹಿಡ್ದಕ್ಕ ಕೈದು ಮಲ್ತಾನೆ ಇತ್ತೆ ಐಟೆ ಮಲ್ಪನ ಅಂದಿಚ್ಚಿ ಇತ್ತೆ ಖಾಲಿ ಪೊಡಿ ಮಲ್ತದೇ ಮಲ್ಪನ ಒಂಥರ ಕಪ್ಪು ಕಲರ್ ಉಂಟು ಅಂದೆ ಕೆಂಪು ಅವು ಬೇಯ್ಪೌಡು ಐಟು ಬೆತ್ತಾಲು ಗೋವಿಂದುಂಡತ ಕೊಟ್ಟಿಯ ಅಡು ಐಟು ಕಣಕ್ಕೆ ಬರ್ದು ಬೈಪೌಡು ಅವು ಗೂಡದಲ್ಲ ಕೊಂಡತ ಐಟು ಕರ ಫುಲ್ಲು ಅಟ್ಟಿ ಹಟ್ಟ್ಯಾರ ದೀರ ಅಟ್ಟಿ ದೀದು ಎಡ್ದಕ್ಕ ಅದಕ್ಕೆ ಮೇಲಿಗೆ ಬೈ ಬಡ್ದು ಕೆಸರು ಬುಜ್ಜಾರ ಉಂಟು ಮಣ್ಣು ಬುಜ್ಜದ ಹಿಡ್ದಕ್ಕ ಅವು ತಾಯಿ ಹಿಡ್ದಕ್ಕ ಅಡಿಕೆ ಸುವಾರ್ದು ಖಾರ ಬೆಚ್ಚ ಅಂತಾರೆ ಉಂಟು ಅವು ಬೆಚ್ಚ ಹಿಡ್ದಕ್ಕ ಎಡ್ಡೆ ಬೆಚ್ಚ ಹಿಡ್ದಕ್ಕ ಕಣಕ್ಕೆ ದೀಪ ನಾನೊಂದು 18 ವರ್ಷ ಹಿಡ್ದು ಬುಕ್ ಅನಿಸ್ಕೊಂತಾನೆ ಅಮ್ಮೇರು ಅಂತ ಹೋಯ್ತಾರೆ ಅಮ್ಮೇರೊಟ್ಟಿಗೂ ಒಂಚೂರು ಒಂದು ಬೇರೆ ಅಂತ ಹೋಯ್ತಾನೆ ಹೇಳಕ್ಕ ಕಲ್ತದ್ದು ಅಂತ ಕರ್ತ ಮೇಲೆ ಕಷ್ಟ ಅನ್ನೋ ಜೀವನದ ಮಟ್ಟಿಗೆ ತೊಂದರೆ ಅಜ್ಜಿ ಬುಕ್ಕ ನನ್ನವ್ರೇನು ಇಲ್ಲಡಿಗೆ ಬೇಲೆ ಬೋಡು ಒಂದು ಹೌದಲ್ಲ ಅಜ್ಜಿ ನಮ್ಮ ಕುಲ ಕಸಬು ನಮ್ಮ ಮಲ್ಪಣ ತೀರಿನ ಬೇಲೆ ಮಲ್ತು ನಿಜನ ಮರಿ ಬಂದೆಗುಳ್ಳುಂಡು ಮತ್ತು ನನ್ನವ್ರೇನ ಬೇಲಾಡಿ ಪೋಡ್ದು ಐನು ಮಲ್ಪಿಂದ ಪನೀರ್ ಅಜ್ಜಿ ಹಿಂಗೆ ನಿಟ್ಟು ನಮ್ಮ ಸ್ವಂತ ಬೇಲೆ
ಕೈ ಕಾರು ಸುಖ ಇತ್ತಾನೆ ಇಂಕ್ಲಿ ಬಿಲ ಏಪಲ ಬೇಲೆ ಮಲ್ಪೋಲಿ ಜೋಕುಳಿತೆ ಜವನೇರಿ ನೆತ್ತ ಕೆಲಸ ಮಲ್ಪುಜೇರು ಕೆಲಸರ್ತಿ ರಾತ್ರಿ ನೀವೆಲ್ಲ ಬರ್ತದೆ ಬೇಲೆ ಬಿಡ್ದು ಬರ್ತದೆ ಸುರು ಬೇಲೆ ಮಲ್ಪಿರಂತೆ ಒಂತಂತೆ ಐತೆ ಇಂಕ್ಲಿಗ್ಲ ಉಪಕಾರ ಅಂತ ಬರ್ತದೆ ಸಹಾಯಾರ್ಥ ಮಲ್ಪಿರಂತೆ ಬರ್ತದೆ ದುಮ್ಮಂಡ ಬೈಲು ತುಂಬೊಂದು ಓಡಿತ್ತು ಇತ್ತೆ ಅಂಚದಲ್ಲ ತುಂಬೊಂದು ಒಳ್ಳೆಜಿ ಕೆಳಗೆ ಬೋರ್ಡ್ ದಂಡ ಇಲ್ಲಡಿಗೆ ಬತ್ತು ಪಾತ್ರ ಬತ್ತು ಕೊಣಪ್ಪೀರು ಇತ್ತೆ ವಾಲ್ಸೇನ ಅಂಗಡಿಗೆ ಬಾಡ್ಯಾರ ಅಮ್ಮಗೂ ದುಂಬು ಏನು ಅಂಚನೆ ದುಂಬು ಅಂಗಡಿ ಬೈಲಿಗೆ ಅಂತ ಪುತ್ತೂರು ಮಾಣಿ ಕಲ್ಲಡ ಕಂಚಿ ಅಂತ ಒಂದಿತ್ತೆ ಇತ್ತೆ ಆಲಯ ಪೋಪುಜಿ ಇತ್ತೆ ಪಾರತಿ ರುಚಿ ಇತ್ತೆ ಹೆಚ್ಚಿಗೆ ಅದು ಬೇಲುವಂಥದ್ದು ಅಂಗಡಿಗೆ ಬಾಡ ಇತ್ತೆ ವಾಡ್ರ್ ಇತ್ತಿಂದ ಬೇಲೆ ಹೆಚ್ಚಾಕ್ಲು ಬೋರ್ಡ್ ದಂಡ ಫೋನ್ ಮಲ್ತಿರಿಂದ ಅಕ್ಕಲೆ ಬತ್ತು ಕೊಡಪ್ಪೇರು ಇಂಚಿನ ಪಾತ್ರ ಬೋರ್ಡ್ ಬಂಡಿರಲ್ಲ ಐನು ಮಲ್ತು ರೆಡಿ ಮಲ್ತಿರಿಂದ ಅಕ್ಕಲೆ ಬತ್ತು ಕೊಡಪ್ಪೇರು ಸರ್ಕಾರದ ಇಂಕ್ಲಿಗೆ ಗೌರ್ಮೆಂಟ್ ಹಿಡ್ದು ಇಂದು ಕಟ್ಟೋಣ ಮತ್ತು ಗೌರ್ಮೆಂಟಿಗೆ ಕಟ್ಟದ ಕೂರ್ನ ಬೊಕ್ಕ ಸುಮಾರು ಮಿಷನ್ ಮತ್ತು ಸೋಲಾರ್ ಮತ್ತು ಹಾಕ್ಲಿ ಗೌರ್ಮೆಂಟ್ ಇದೆ ಬತ್ತು ನಿಂಕ್ಲಿ ಸರ್ ಒಂದು 5 ಲಕ್ಷ ಚಿಲ್ಲರೆದ ಮಿಷನ್ ಮತ್ತು ಬರ್ತುಂಡು ಚಕ್ರ ಮತ್ತು ಕೊಡ್ತೀರಿ ಅವು ಇತ್ತೆ ಮಣ್ಣು ಪೊಡಿಯೋರ್ಬಲ ಮಿಷನ್ ಅಂಜಾನೆ ಅವು ಗೌರ್ಮೆಂಟ್ ಹಿಡಿದಕ್ಕೆ ನಾವು ಎಂದು ಉಲ ಖರ ಮಾಡ್ಕೊಂಡು ಚಕ್ರ ಅವುಲ ಐತೆ ಗೌರ್ಮೆಂಟ್ ಹಿಡ್ದಕ್ಕೆ 5 ಚಕ್ರ ದಿಕ್ಕದ ಮರಿಯಲಡು ಉಣ್ಗುಜಿ ಮರಿಯಲಡಿತ್ತೆ ಬಳೆ ಬತ್ತಿಯಿಂದ ಒಂಜಿ 10 ದಿನದಲ್ಲಿ ಬೋಡಪ್ಪು ಉಣ್ಗುಜವು ಉಣ್ಗಂದೆ ಬೇಲೆ ಅಲ್ಪೇರ ಹಬ್ಬಜವು ಇಂಚ ಬೇಲೆ ಮಲ್ತು ಬಳೆ ಬತ್ತದಿ ಹೋಳಿ ಬಳೆ ಬತ್ತಿಯಿಂದ ಒಂಜಿ 10 ದಿನ ಬೋಡಪ್ಪು ಉಣ್ಗೇರವು ಮಣ್ಣಿನ ಪಾತ್ರೆಗಳಿಗೆ ಇನ್ನೂ ಕೂಡ ಬೇಡಿಕೆ ಹೆಚ್ಚಾಗ್ತಾನೇ ಇದೆ. ಆದರೆ ಯುವಕರು ಮಾತ್ರ ಈ ಪಾತ್ರೆಯನ್ನು ಮಾಡುವ ಕೆಲಸಕ್ಕೆ ಅಷ್ಟೊಂದು ಆಸಕ್ತಿ ತೋರಿಸ್ತಿಲ್ಲ. ಒಂದು ವೇಳೆ ಯುವಕರು ಇದನ್ನು ವೃತ್ತಿಯಾಗಿ ತೆಗೆದುಕೊಂಡ್ರೆ ಅವರ ಜೀವನ ಕೂಡ ಚೆನ್ನಾಗಿರುತ್ತೆ ಅನ್ನೋದು ಇಲ್ಲಿ ಕಂಡುಕೊಂಡಿರುವಂತಹ ಅಭಿಪ್ರಾಯ. ಇನ್ನೊಂದು ಹೊಸ ವಿಚಾರದೊಂದಿಗೆ ಬರ್ತೀನಿ. ಈ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ.